ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಸಂಡೆ ದಂಚ ಇಲ್ಲಾಡ್ಕುಲು ಒಂದು ಬೋರ ಉಂಟಂಚ ಬೀಚಿಗೆ ಬಿದ್ದಾಡಿನಿ ಆಯುಷು ಪೊಯ್ ಬರುತ್ತೆ ಅಂಚ ಅಮ್ಮನೆಲ್ಲ ಪೋಕನೇನೆ ಬೊಚ್ಚಿ ಕೂಡ ಅಲ್ಲಿ ಪೋದು ಬಾತಿರ್ದ ನಾವು ಲೇಟ್ ಹಾಕೊಂಡು ಅಂಚ ಬೀಚಿಗೆ ಪೋಕಂದು ಅರ್ನ ಅಕ್ಕನ ಮಗಲು ಅಲ್ಲಿ ಡ್ಯೂಟಿಗೆ ಓದುತ್ತಲ್ಲ ಅಂಚ ಅಲ್ಲೇ ಬರ್ರೆ ಅಂತ ಆಚೆ ಬತ್ತು ಪಿದಾಡೋರಿಗೆ ಅಂಚ ಕುಲೋನಿ ಅಂತ ಗೊತ್ತು. ಆಯುಷ್ ಏನಾ ಐ ಗಾಡಿ ಬಸ್ ಸುಂಪತ್ತಿ ಮೂಲೆ ಚೂರು ಟ್ರೈ ಮಾಡ್ಕೊಂಡ್ಬಿಟ್ರು ಗೊತ್ತುಂಡು ಬಿಟ್ರಿ ಈಗ ಯಾರು ಕೊಪ್ಪುಜಿ ಅಂಚ ಅಕ್ಕ ಪಿದಾಡೋಡ್ಗೆತಾ ಏನೇನೋ ವಿಡಿಯೋ ಫೋನ್ ಗಾಡಿ ಉಡ್ಪಿನವಾ ಮಗ ಅಂಚ ಪಕ್ಕೊಂಜಿ ಪಂಡ ಎನ್ನ ಚಾನಲ್ 200 ಸಬ್ಸ್ಕ್ರೈಬ್ ಆ್ಯಂಡ್ ಜಾಸ್ತಿ ನಮ್ತೆ ಮಸ್ತ್ ಥ್ಯಾಂಕ್ಸ್ ಪೂರಾಗಲಿಕ್ಕೆ ಸಪೋರ್ಟ್ ಮಾಡ್ತೀನಿ ಈಗ 200 ಮಲ್ಲ ವಿಷಯ ಅತ್ತು ಆಣ ಇಂಕ್ ಮಲ್ಲ ವಿಷಯ ಬಣ ಅದೇ ಬಣ ಝೀರೋಡ್ದು ಇತ್ತಿನ ಸಬ್ಸ್ಕ್ರೈಬ್ ಇತ್ತೆ 200 ಮುಟ್ಟ ಬರ್ತನ ಬಂದ ಒಂದು ಖುಷಿತ ವಿಷಯ ಇಂಕ್ ದೇಬಣ್ಣ ಒಂದು ಸಬ್ಸ್ಕ್ರೈಬ್ ಅವರೆಲ್ಲ ಮಸ್ತ್ ಬಂಗೊಂಡು ಫಸ್ಟ್ ಒಂದು ಸಲ ಇಂಕ್ ವೀಡಿಯೋ ಮಾಡ್ತೀನಿ ಶೇರ್ ಮಾಡ್ತುಪ್ಪುವ ಅವು ಇತ್ತು ಅಂತ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಮಾಡ್ತುಪ್ಪೇವೆ ಅಂಚೈತೆ ಪಿದಾಯಿಗಳ ಕೆಲವು ಬೇತೆಗಳಿಗೆ ರೀಚ್ ಆಡ್ಪಂಡ ಮತ್ತು ವೀಡಿಯೋ ಮಲ್ತು ಪಾಡ್ದು ಅಂಚ ಒಂದೊಂದು ವೀಡಿಯೋ ಒಂದೊಂದು ಸಬ್ಸ್ಕ್ರೈಬ್ ಅಂಚ ಬರ್ಕೊಂಡು ಅಂಚ 200 ಸಬ್ಸ್ಕ್ರೈಬ್ ಅಂಚ ಹಿಂಗೆ ಖುಷಿ ಆಂಡ್ ಹಿಂಗೆ ಸಪೋರ್ಟ್ ಮಾಡ್ತೀನಾಗಲೇ ಥ್ಯಾಂಕ್ಸ್ ಏನ ಫ್ರೆಂಡ್ಸ್ ಅವಳು ಅಂಚನೆ ಫ್ಯಾಮಿಲಿ ಕೆಲವರು ಅಂಚ ಥ್ಯಾಂಕ್ಸ್ ಇಂತೇನು ಸಪೋರ್ಟ್ ಮಾಡ್ತಂದ್ರೆ ವೀಡಿಯೋ ಅಂತೂಲೆ ಕಾಲಾಲಿ ಓಕೆ ನಾನು ಐಸ ಪಿದಾಡ್ಗ ಹಂಗೆ ಪಿದಾಡ್ದ ಅವು ಹಂಗನೆಲ್ಲ ಹೋದ್ ಬೊಕ್ಕ ಬೀಚಿ ಪೋಯ್ ಬೊಕ್ಕ ಅಲ್ಪ ವೀಡಿಯೋ ಮಾಡ್ಕ ಬಾಯ್ ಅದು ರೇ ಪುರ ಹೆಂಕಲಿತ್ತೆ ಬೀಚಿಗೆ ಬತ್ತ ಗಂಟೆ ಜವಂಬತ್ತಾನೆ ಒಳ್ಳೆ ರಸಿ ಮಸ್ತ್ ಜನ ಟೂರಿಸ್ಟ್ನಾಗ ಮಸ್ತ್ ಜನ ಅದು ಗಾಡಿ ಬರ್ನಾಗ ಫುಲ್ಲು ರಶ್ ಇರ್ತಾನೆ ಟೂರಿಸ್ಟ್ನಾಗ ಮಸ್ತ್ ಜನ ಅಲ್ಲೇ ಹೊಡ್ತದಿಲ್ಲ ಏನು ಎಂಕುಲಂತೆ ಪೊರ್ತು ಬೀಚ್ ಕುಲೋನಿಯ ಫೋಟೋಸ್ ಪುರಗಿತ್ತ ಗಾಳಿ ಕುಲೋಂಡು ಲೈಕ್ ಅಪ್ ಟೈಪ್ ಮೈನ ಗೊತ್ತಾಪುಜಿ ಒಂತೆ ಪೊರ್ತು ಕುಲ್ಯ ಅತ್ತ ಅವನಾಗ ಆಯುಷು ಬಡಾರಿ ಶುರುವಾಂಡು ಅಂಚ ದಾದಾಣ ತಿನ್ಕಂದು ಪೋಯಿನಿ ಬೀಚ್ ಬತ್ತಿನ ದಿನಾಣ ತಿನ್ಕಂದು ಇನ್ನೊಂದು ಉಪ್ಕೊಂಡು ಆಯ್ಸ್ ಆಯ್ಸ್ ದಾದ ಬಡು ದೋಲ್ ಸರೇನಾ ಅಂಚನ ಇದೇಗ ಬಡ ಪಾನಿಪುರಿ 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 ಆಯ್ಕೊಂಡ ಎಂಕಲ್ ಪಾನಿಪುರಿ ತಿಂದದ್ದು ಬೊಕ್ಕ ಪವನಾಗ ಐಸ್ ಕ್ರೀಮ್ ತಿಂದ್ರೆ ಪೋ ಎಂಕಲ್ ಏಪಲ್ಲ ಪೋಪಿನಡೆಗೆ ಎಂಕಲ್ ಅಂಚನೆ ಐಸ್ ಕ್ರೀಮ್ ಕುಲೋ ತಿನ್ನೋತ್ತಾದಾಗ ಬತ್ ಬಂದಿರು ಎಂಕಲ್ನ ಶಾಪ್ ಸ್ಟಾರ್ಟೆಡ್ 5 ಇಯರ್ ಆಣಿನಿಕ್ ಅಂಚ ಐತಲ್ಲಿ ಕೊಡು ಚಿಕನ್ ಟಿಕ್ಕ ಕೊರೊಂದುಲ್ಲ ಮಾತೆರೆಗ್ಲ ಅಂಚ ಟ್ರೈ ಮಲ್ಪೋರ ಕೇಂದ್ರ ಅಂಚ ಬೊಕ್ಕ ಎಂಕಲ್ ಓಕೆ ಪಂಡ ತಿನ್ನೆ ಟಿಕ್ಕ ಟೇಸ್ಟ್ ಇರ್ತಾರೆ ಎಂಗಲ್ ತಿಂದ ಒಕ್ಕ ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಅಗಲಿಗೆ ಇಂಚನೆಗಲ್ಲ ಬಿಸ್ನೆಸ್ ಕೂಡ ಮಸ್ತ್ ವರ್ಷ ಎಡ್ಡೆ ನಡಪಾಡು ಎಂಕಲ್ ಬೊಕ್ಕ ಪಿದಾಡಿಯ ಟೈಮ್ ಬತ್ತಾಡು ಅಂಚ
ಎಂಕಲ್ ಸೀದಾ ಬೀಚ್ ಇರ್ತಿಲ್ಲ ಪೋಂದುಪ್ಪನ ಇಲ್ಲದಾಡೆ ಪೋನಾಗ ಬಂಡೆ ದೊಡ್ಡನಾಗಲ್ಲ ಪೋಯಿ ಪ್ಲೀಸ್ ಪ್ಲೀಸ್ ಅಂದೆ ಟೈಮ್ ಆದತ್ತು ನೀವು ಬೊಚ್ಚಿ ಬಂಡಲ್ಲ ಓದ್ ವರ್ಕ್ ಅಂದು ಬಂಡೆ ಅಂಚವ ಕಲ್ತದೆ ಸೀದಾ ಅಮ್ಮನೆಲ್ಲ ಬರ್ತಾ ಬರ್ನಾಗ ಅಲ್ಪ ಕೋಲ ಒಂದಿತ್ತಂಡು ಅಂಚಿದಲ್ಲಿ ಇದು ಶೋಕ್ ಲೈಟಿಂಗ್ ಪ್ರೊಮಂದೆ ಹಿಂಗೆ ಕೋಲ ಉಂಡು ಬಂದು ಗೊತ್ತನು ಸ್ವಲ್ಪ ಪ್ಲೇಸ್ ಆದ ಕರೆಕ್ಟ್ ಗೊತ್ತನ ಇಂಕಲ್ ಬೀಚ್ ಹೋಗ್ಬನ ಬಂದು ಇಂಚೆ ಬೈದು ಆ ಒಂದಿತ್ತಲ್ಲ ಒಂದು ಗುಳಿಗ ಕೋಲ ಮೋಸ್ಟ್ಲಿ ಅವು ಮುಗ್ಗಿ ಒಂದು ಇತ್ತಂಡು ಅಂಚ ಇಂಕಲ್ ಸೀದಾ ಉಸು ಜಾಸ್ತಿದೆ ಇಲ್ಲ ಪೋಯ ಗೊತ್ತಿತ್ತು ಅಮ್ಮನಿಲ್ಲ ಬತ್ತ ಬಾರ್ನ ಗುಂಬೆ ಒರಿ ಐತಿ ಎತ್ತಚಾರ ಅಮ್ಮನ ಬೇಗ ಗೆದ್ದು ಲೈ ಬತ್ತು ಕುಲೋನಿಯ ಗೊತ್ತೈತಲ್ಲ ಆಯ್ತಲ್ಲ ಎಣ್ಣೆ ಐತಲ್ಲ ಏನ ಹೋಗ್ಲಿಗೆ ಆಯ್ ಖುಷಿ ಅಂಡಿ ಎರ್ಲತ್ತು ಜರ್ದ ವರ ನೆಂಕಲ್ ಬತ್ತದ ನಾನು ತುಕ್ಕ ಕುಲ್ಲು ಕುಲ್ಲು ಬಾಯಿ ಮುಚ್ಚಿ ಕುಲ್ಲು ದಾನಿ ಬೀರ ಪಪ್ಪ ಹಾಂ ಕಟ್ಲೆ ಏನಮ್ಮ ಮೀಸೆ ಬತ್ತೇರು ಬೇಲೆ ಬೋದುತ್ತೇರು ಅರೆ ಬನ್ನ ಲೈಟನ್ನು ಸಾಕಾಣಿಗೆ ಒಲ್ಲರ್ಕೇನ್ರು ಜನ ಗೊಬ್ಬರ ಹೊತ್ತಿನಕೇನು ಬೇರು ಬೆಚ್ಚೋಡು ಕುಲ್ ಕುಲ್ತುಕ ಕುಲ್ ಕುಲ್ ಒಂಚೂರು ಕುಲ್ ಒಂದು ಇಕ್ಕ ಕುಲ್ಲು ದಾನಿ పెత్తలక చూడిలా ಎದಾಗ ಏನು ಆಧಾರ್ ಕಾರ್ಡ್ ಚೇಂಜ್ ಮಾಡ್ತಾರೆ ಏನು ಸೋದರ ಅಯ್ಯ ಬಜಾರಾ ಮುಗ್ಗಿ ಕೊಡು ಅವಳು ಕೊರ್ಪಿನ ಅಂದು ತಿಂಡ್ರು ಕೊಂಡ ತಿನ್ನು ವಯಸ್ಸೆ ತುಲೆ ಎಂಕಲ್ ಅಮ್ಮನಿಲ್ಲ ರಿಟರ್ನ್ ಬಂದ ಕಾಲ್ ಆವತ್ತು ನಾವು ಹೋಗೋತನೆ ಅಜ್ಜನ ಕಾಲ ಎಂಕಾಲಿಗೆ ಒಂಜಿ ತೂವೇರೆ ತಿಕ್ಕಂಡು ಈಗ ಬರ್ನಾಗನೆ ಮಾತ್ರ ಮುಗ್ಗಿಯೊಂದು ಬತ್ತಂಡು ಆಣ ಇಂಕ ಒಂತೆ ಪೊಂಟು ಸುತ್ತುಯ್ಯ ಎಂಕಲ್ ಬೇಜಾರತ್ತ ಶಾಖ ಹೋಗಿ ಬರ್ರ ಐಜತ್ತ ಬಣ್ಣ ಆಣ ಒಂಜಿ ಕಾಲ ತರಿಸಿ ಸಾಕಂಡ ಅಲ್ಲಿ ಬ್ಯಾಗ್ ಪೂರ ದೀತದ ಬುಕ್ಸ್ ಪೂರ ಉಲಾಯ್ ಜಿಂಜಲ ಅಲ್ಲೇ ಸ್ಕೂಲ್ ಉಂಡು ಹಾಂ ಪೋಮುಟ್ಟ ಮಾತ್ರ ಉಮೇದು ಬೊಕ ಬತ್ತಬೇಕು ಸಾಕ ಎಂಕ್ರೆತ್ತ ಬತ್ತ ಇಲ್ಲ ಗಂಟೆ 8 ಕಾಲ ಅಂಚ ಅಲ್ಲಿ ಕೋಲಲ ಒಂದು ಅಂಚ ಒಂಚೂರು ತೂತು ಬರ್ತೀನಿ ವಿಡಿಯೋ ಇಷ್ಟ ಅಂಚ ಲೈಕ್ ಮಾಡಲಿ ಅಂಚನೆ ಏರ್ಪುರ ಎನ್ನ ವೀಡಿಯೋನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೊಗೊಂದಿಲ್ಲ ರಾಗಲ ಅಂಜಿ ಸಬ್ಸ್ಕ್ರೈಬ್ ಮಾಡಲಿ ಅಂಚನೆ ಸಪೋರ್ಟ್ ಮಾಡಲಿ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್